ಪಂಡ ಚೂರು ಹುಷಾರಿಜ್ಜಿ ಅಂಚಾದ ಯಾನ್ ಲಾಸ್ಟ್ ವೀಕ್ ಉಂಡತೆ ನಮ್ಮ ಯೂಟ್ಯೂಬ್ ಪೇಮೆಂಟ್ ರಿಸೀವ್ ಮಂತದೆ ಮೀಶೋಡು ಡ್ರೆಸ್ ತೆತ್ತೊಂದೈ ಶಟ್ ಈ ವ್ಲಾಗ್ ಉಂಡತೆ ಮಿಡ್ಲ್ಡ್ ಪಂಡ್ರಲೆ ಯಾವು ಅತ್ತಂಡ ಲಾಸ್ಟ್ಡ್ ಪಂಡ್ರಲೆ ಯಾವು ಮಸ್ತ್ ಜನ ಕಮೆಂಟ್ಸ್ ಮಂತಿತ್ತಾರೆ ಡ್ರೆಸ್ ಶೋಕುಂಡು ಪಂದ್ ಎಂಕ್ ಅನಿಸೈನ ಅಯ್ಯೋ ಶೀ ಒಂದು ಡ್ರೆಸ್ ಉಂಡತೆ ಸಾರಿ ಒಂದು ಉಂಡತೆ ಅಯ್ಯೋ ಏತ್ ಸಲ ಒಂದುಂಡತೆ ಪನ್ಪೆ ವಾಶ್ ಮಂತಿ ಬಕ್ಕದ ರಿವ್ಯೂ ಒಂದೇ. ನಮಸ್ಕಾರ ಮಾತ್ರೆಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತ್ರೆಗಳ ಸ್ವಾಗತ. ಇನಿ ಯಾನೊಂಜಿ ಸ್ಪೆಷಲ್ ವೀಡಿಯೋದು ನಿಕ್ಲ ಎದುರು ಬರೋಂದಿಲ್ಲ ಅವೇರ್ ತುಂಬ ಒಂಜಿ ವಿಷಯ ಪನೋಡೊಂದಿಲ್ಲ ದಯಪಂಡ ಇನಿ ಎನ್ನ ಮೋನೆ ಬಕ್ಕ ವಾಯ್ಸನ್ನು ಇಗ್ನೋರ್ ಮನ್ಪಲೆ ದಯಪಂಡ ಚೂರು ಹುಷಾರಿಜ್ಜಿ ಅಜ್ಜ ವಾಯ್ಸ್ ಚೂರು ಒಂದು ದಪ್ಪ ಆಚುಂಡು ನಿಕ್ಲೆಗೆ ಎನ್ನಗ ಚೂರು ಕರ್ಕಶಾವು ಐಕೋಸ್ಕರ ಅಡ್ಜಸ್ಟ್ ಮಂತೊಲ್ನೆ ಇನ್ನಿತ ವ್ಲಾಗ್ಡ್ ಬೊಕ್ಕ ದಾದ ಪಂಡ ಯಾನ್ ಇಂಚ ಪಿದಾರ್ದಿಂದ ಆಗೋತಂಡೆ ವ್ಲಾಗ್ಗೋಸ್ಕರ ಅತ್ತು ಯಾನ್ ನಮ್ಮ ಇನ್ಸ್ಟಾಗ್ರಾಮ್ ಉಂಡದೆ ಲೈಫ್ ಆಫ್ ತುಳುವಾಸ್ ಐಟ್ ಒಂಜಿ ಎಲ್ಲಿಯ ರೀಲ್ಸ್ ಅಪ್ಲೋಡ್ ಮನ್ಪುಗ ಬಂದು ಯಾನ್ ಇಂಚ ಮಾತ ಪಿದಾಡ್ದೀನಿ ಅಪ್ಪಗನೇ ರಪ್ಪ ವ್ಲಾಗ್ಲ ಮುಗಿತು ಬಿಡ್ಕಂದು ಆಂಡ್ ಐಕೋಸ್ಕರ ಈ ಔಟ್ಫಿಟ್ ಡೇ ಯಾದ ವ್ಲಾಗ್ ಮಂತಾರೆ ಬರ್ತೀನಿ. ಇನ್ನಿತ ವಿಷಯದಾದ ಗೊತ್ತುಂಡೆ ಯಾನ್ ನಿಕ್ಲೆಗ್ ಲಾಸ್ಟ್ ಟೈಮ್ ಬಂದಿತ್ತೆ ನಮ್ಮ ಯೂಟ್ಯೂಬ್ ಪೇಮೆಂಟ್ ಬರಿಯರ ಕೈತಲ ಆತಂಡು ಬಂದು ಅಂಚಾದ ಯಾನ್ ಲಾಸ್ಟ್ ವೀಕ್ ಉಂಡತೆ ನಮ್ಮ ಯೂಟ್ಯೂಬ್ ಪೇಮೆಂಟನ್ನು ರಿಸೀವ್ ಮಂತದೆ ಐನು ಯಾನ್ ನಿಕ್ಲೆ ಬ್ರಿ ಪನೊಡೊಂದುಲ್ಲ ಅದ ಪಂಡ ಮಸ್ತ್ ಜನ ಅಪ್ಪಗ ಕ್ವಶನ್ ಮತ್ತು ಕೇಂದಿತ್ತಾರೆ ಏತ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಕೊಂಡು ಬಂದು ಐನು ಯಾನಿನಿ ಈ ವಿಡಿಯೋಡು ಪನೊಂದಿಲ್ಲ ಯಾನ್ ಫಸ್ಟಿಗೆ ಪನ್ಪುಜಿ ಗೊತ್ತಾಂಡೆ ಏತ್ ಪೇಮೆಂಟ್ ಬೈದಣ್ಣು ಪಂದು ದಯಪಂಡ ನಿಕ್ಲು ಯಾನ್ ಫಸ್ಟಿಗೆ ಪಂಡುಂಡ ನಿಕ್ಲು ವಿಡಿಯೋ ನಡನೆ ಸ್ಕಿಪ್ ಮಂತದಡನೆ ಪೋಪರ್ಸಿದ ಐಕೋಸ್ಕರ ಯಾನಿ ಏತ್ ಯೂಟ್ಯೂಬ್ ಪೇಮೆಂಟ್ ಬೈದಿಡು ಪಂದು ಈ ವ್ಲಾಗ್ ಉಂಡತೆ ಮಿಡ್ಲ್ಡ್ ಪಂಡ್ರಲೆ ಯಾವು ಅತ್ತಂಡ ಲಾಸ್ಟ್ಡ್ ಪಂಡ್ರಲೆ ಯಾವು ಐಕೋಸ್ಕರ ನಿಕ್ಲೆ ಈ ವಿಡಿಯೋನು ಕಡೆ ಮುಟ್ಟ ತೂಡು ಎಂಕೋಸ್ಕರ 10 ನಿಮಿಷ ಕೊಡ್ದು ಈ ವಿಡಿಯೋನು ಕಡೆ ಮುಟ್ಟ ತೂಲೆ ಎಲ್ಲ ಸ್ಕಿಪ್ ಮಾಡ್ಬೋಚಿ. ಯಾನ್ ಯೂಟ್ಯೂಬ್ ಪೇಮೆಂಟ್ ಪನಿಯರ ದುಂಬು ಬೊಕ್ಕೊಂಜಿ ವಿಷಯ ನಿಕ್ಲೆ ಎದುರು ಶೇರ್ ಮಾಡ್ಕೊಡೋದಿಲ್ಲ. ಈ ಡ್ರೆಸ್ ಉಂಡತೆ ಹಿಂದೆ ನಾನು ಮೀಶೋಡು ಪರ್ಚೇಸ್ ಮಾಡ್ತೀನಿ. ಯಾನ್ ಮುರಾನಿ ಒಂಜಿ ಬ್ಯಾಂಗ್ಳೂರು ಪುದ್ದರ್ದ ಮನಸ್ಸು ಪಂತ ಒಂಜಿ ವ್ಲಾಗ್ ಪಾಡ್ದಿದ್ದೆ ಐಟ್ ಮಸ್ತ್ ಜನ ಕಮೆಂಟ್ಸ್ ಮಂತಿತ್ತಾರೆ ಡ್ರೆಸ್ ಶೋಕುಂಡು ಪಂದು ಇಂಕ ಊರುಡ್ದು ಅಮ್ಮನೆಲ್ಲ ಕಾಲ್ ಬತ್ತಿತ್ತುಂಡು ಡ್ರೆಸ್ ಶೋಕುಂಡು ಒಯ್ಟದೇ ಇದ್ದೀನಿ ಪಂದು ಅಂಚ ಯಾನಂದೇನು ಫಸ್ಟಿಗೆ ರಿವ್ಯೂ ಕೊಡ್ತೊಲಿ ಬತ್ತಿನ ಕೂಡಲೇ ನಿಕ್ಲೆಗಿಂದ ಬಗ್ಗೆ ರಿವ್ಯೂ ಕೊಡ್ತೊಲಿ ಆಂಡ ಯಾಂದಾದ ಮಂತೆ ಗೊತ್ತುಂಡೆ ಹೊರ ಪಾಡ್ದು ವಾಶ್ ಮಂತಿ ಬೊಕ್ಕ ಯಾನ್ ನಿಕ್ಲೆಗಿಂತ ರಿವ್ಯೂ ಕೊರೊಂದಿಲ್ಲ ದಯಪಡ ಒಂದು ನಮ್ಮ ಟ್ರೂ ಒಪಿನಿಯನ್ ಆದಿಪ್ಪುಂಡು ಟ್ರೂ ರಿವ್ಯೂ ಆದಿಪ್ಪುಂಡು ಐಕೋಸ್ಕರ ಒಂದು ಉಂಡತೆ ಫುಲ್ಲು ಕುರ್ತಾ ಸೆಟ್ ಟಾಪ್ ವಿತ್ ಪ್ಯಾಂಟ್ ಬರ್ಕೊಂಡು ಯಾನ್ ಸೈಡೆಡ್ ವೀಡಿಯೋಸ್ ಪಾಡುವೆ ತೂಲೆ ನಿಕ್ಲು ಒಂದು ಉಂಡತೆ ರೇಯಾನ್ ಮೆಟೀರಿಯಲ್ ಬರ್ಕೊಂಡು ಬೊಕ್ಕ ಅಂದರೆ ಇಂದೆಟ್ಟು ಪೂರ ಅಂಚ ಡಿಸೈನ್ ಉಂಡವೆಂದೆ ನಿಕ್ಲೆ ತೋಜುಂಡತೆ ಇಂಚ ಡಿಸೈನ್ ಉಂಡು ನೆಟ್ಟೆ ನೆಕ್ ದಲ್ಪಲ್ಲ ಡಿಸೈನ್ ಉಂಡು ಬೊಕ್ಕ ದಾದ ಪನುಡುಂದಂಡ ಮೆಟೀರಿಯಲ್ ಅಂತೂ ಮಸ್ತ್ ಸಾಫ್ಟ್ ಉಂಡವೆ. ಬೊಕ್ಕೊಂಜಿ ವಿಷಯದಾದ ಪಂಡ ನಮ್ಮ ಮುರಣಿ ನಾನು ಫಸ್ಟ್ ಟೈಮ್ ಪಾಡ್ಯತೆ ಅಪ್ಪಕ್ಕ ಕರೆಕ್ಟ್ ಇತ್ತುಂಡು ಪಂಡ ಲೂಸ್ ಇತ್ತು ಮಸ್ತ್ ಒಂಜಿ ವಾಶ್ ಆಯ್ ಬೊಕ್ಕ ಶ್ರಿಂಕ್ ಆಪುಂಡು ಪಂಡ ಚೂರು ಟೈಟ್ ಅವನು ಬರ್ಪುಂಡು ಬಟ್ ಮಸ್ತ್ ಅತ್ತು ಚೂರು ಟೈಟ್ ಆಪುಂಡು ಟೈಟ್ ಅಂಡಲ್ಲದಲ್ಲ ಮಸ್ತ್ ಅನ್ಕಂಫರ್ಟೇಬಲ್ ಫೀಲ್ ಆಪುಜಿ ಚೂರು ಟೈಟ್ ಆಪುಂಡು ಆತೆ ಅಂಡ ಮಸ್ತ್ ಶೋಕ್ ಉಂಡವೆ ಮೆಟೀರಿಯಲ್ ಬೊಕ್ಕೊಂಜಿ ದಾದ ಪನೋಡುಂದಂಡ ಇಂದು ಎಂಕಿ ಉಂಡತೆ 350 ರುಪೀಸ್ಗೆ ತಿಕ್ಕದುಂಡು 350 350 ಈತ ಕಮ್ಮಿಡಂಚ ತಿಕ್ಕನ್ ಪಂಡ ನಾನು ಆನ್ಲೈನ್ ಪೇಮೆಂಟ್ ಬಂತದೆ ಅಪ್ಪಗೆ ಇಂಕ ಡಿಸ್ಕೌಂಟ್ ತಿಕ್ಕಂಡ ಅಂಚ 350 ರುಪೀಸ್ ತಿಕ್ಕಂಡ ನಿಕುಲು ಕ್ಯಾಶ್ ಆನ್ ಡೆಲಿವರಿ ಮಂತರಡ ಈತ ಡಿಸ್ಕೌಂಟ್ ತಿಕ್ಕುಜಿ ಅಂಡ ಆನ್ಲೈನ್ ಪೇಮೆಂಟ್ ಮಂತರಡ ನಿಕ್ಲೆಗೆ ಡಿಸ್ಕೌಂಟ್ ತಿಕ್ಕೊಂಡು ಅಂಚ ಇಂಕ 350 ರುಪೀಸ್ಗೆ ತಿಕ್ಕಂಡು ಅಂಡ 350ಗೆ ಒಂದು ಕುರ್ತಾ ಸೆಟ್ ವರ್తుందే ಪನೋಲಿ ಇದ್ದ ಪಂಡ ಆತು ಶೋಕುಂಡು ಬೊಕ್ಕ ದಾದ ಪನೋಡುಂದಾಂಡ ಬೊಕ್ಕ ಕಲ್ಲರ್ ದಾದ ಪಂಡ ವಾಶ್ ಮನ್ಪುನಾಗ ಕಲ್ಲರ್ ಪೋಪುಜಿ ಚೂರ್ಲ ಕಲ್ಲರ್ ಪೋಪುಜಿ ಅಂಚ ನಿಕ್ಲೆ ಬೋರ್ಡ್ ಇತ್ತುಂಡ ಈ ಕುರ್ತಾ ಸೆಟ್ ನಿಕ್ಲೆಗೆ ದೆತೋನಲ್ಲಿ ಯಾನ್ ಎನ್ನ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಇಂದೆತ ಕೋಡ್ ಪಾಡ್ದಿಪ್ಪೆ ಅಲ್ಪ ಪೋದು ನಿಕ್ಲು ಚೆಕ್ ಮನ್ಪುಲೆ ಇಷ್ಟ ಅಂಡ ನಿಕ್ಲ ದೆತೋಲ್ನೆ ಪನೊಂದು ಇಡೇ ಇದು ಎನ್ನ ಮೀಶೋ ಕುರ್ತಾ ಸೆಟ್ದ ಫುಲ್ ಆಫ್ಟರ್ ವಾಶ್ ರಿವ್ಯೂ ಇಂದೆ ಪನೊಲಿ ಇತ್ತೆ ನಮ್ಮ ಯೂಟ್ಯೂಬ್ ಪೇಮೆಂಟ್ಗೆ ಬರ್ಕ ಯಾನ್ ಪನೋಡತೆ ಏತ್ ಬೈದುಂಡು ಪಂದು ಅಂಡ ಒಂಜಿ ಯೂಟ್ಯೂಬ್ದ ಗೈಡ್ಲೈನ್ಸ್ ಉಂಡು ನಮಕ್ ಏತ್ ಪೇಮೆಂಟ್ ಬತ್ತುನ ಐನು ಡೈರೆಕ್ಟ್ ಆದ್ ಪಂಡ್ರ ಇಜ್ಜಿ ಇಂಡೈರೆಕ್ಟ್ ಆದ್ ಪನುಲಿ ಯಾನಿತ್ತೆ ಇಂಡೈರೆಕ್ಟ್ ಆದ್ ಎಂಕ್ಲೆಗ್ ಏತ್ ಪೇಮೆಂಟ್ ಬತ್ತುನ ಬಂದು ಯಾನ್ ನಿಕ್ಲೆದ್ರಿತ ಪನ್ಪೆ ರಿಯಲ್ಮಿ C55 ಪನ್ಪುನ ಒಂಜಿ ಮೊಬೈಲ್ ದೆಪ್ಪುನಾತ್ ನಮಕ್ ಪೇಮೆಂಟ್ ಬೈದುಂಡು ನಮ್ಮ ಪಂಡ ಬಾರಿ ಮಲ್ಲ ಯೂಟ್ಯೂಬರ್ ಅತ್ತು ಎಲ್ಲೆ ಯೂಟ್ಯೂಬರ್ ಅಂಚ
ಎಲ್ಲಿ ಅಮೌಂಟ್ ಬೈತುಂಡು ನಿಕ್ಲಿಗೆ ಎಕ್ಸಾಕ್ಟ್ ಅಮೌಂಟ್ ಬೋಡುಂದಾಂಡ ಪೋದು ಅವರ ಆನ್ಲೈನ್ ಚೆಕ್ ಮನ್ಪುಲೆ ರಿಯಲ್ಮಿ C55 ಈ ಮೊಬೈಲ್ನ ದೆಪ್ಪುನಾತ್ ನಮಕ್ ಪೇಮೆಂಟ್ ಬೈದುಂಡು ಇದು ಮಾತ ಉಂಡತೆ ನಿಖಿಲ್ನ ಸಪೋರ್ಟ್ ಇರ್ದಾಯಿನಿ ದಾಪಣ ನಿಖಿಲ್ ಏತ್ ನಮಕ್ ಸಪೋರ್ಟ್ ಮನ್ಪರ ಏತ್ ನಮ್ಮ ವೀಡಿಯೋಸ್ ತೂಪರ ಆತು ನಮಕ್ ಬೇಗ ಪೇಮೆಂಟ್ ಬರ್ಪುಂಡು ನನ್ನೆಲ್ಲ ಜಿಂಜ ಪೇಮೆಂಟ್ ಬರ್ಪುಂಡು ನಿಕ್ಲೆಗ್ ಮಾತಡೆಗ್ಲ ಯಾನ್ ಉಡಲು ಜಿಂಜಿ ಸೊಲ್ ಮೇಲೆ ಅಂತ ಒಂದಲ್ಲ ದಾಪಂಡ ಇದು ಮಾತ ಉಂಡತೆ ನಿಖಿಲರ್ದ ಹತ್ರನೇ ಕಾರಣ ಅಂಚ ನಮ್ಮ ಏರು ಮಾತ ಸಬ್ಸ್ಕ್ರೈಬರ್ ಉಲ್ಲರ ನನ್ನ ಲಾತ್ ವೀಡಿಯೋಸ್ ತೂಲೆ ನನ್ನ ಲಾತ್ ವೀಡಿಯೋಸ್ನು ಶೇರ್ ಮನ್ಪುಲೆ ಅಂಚೆನೆ ನನ್ನ ಲಾತ್ ನಮಕ್ ಮಸ್ತ್ ಪೇಮೆಂಟ್ ಬರ್ಪುಲ ಕಾವಡು ಪನೊಂದು ಇನ್ನಿತ ವ್ಲಾಗ್ ನಡೆ ಮುಗಿತೊಂದಿಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಅಂಚೆನೆ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳುವಸ್ ಪನ್ಪನ ಪೇಜ್ ಉಂಟು ಮಾತೆಲ್ಲ ಫಾಲೋ ಮನ್ಪುಲೆ ಒಕ್ಕ ಯಾನ್ ನನ್ನ ಲಾತ್ ನಮ್ಮ ಹೊಸ ಸಬ್ಸ್ಕ್ರೈಬರ್ನ ಕಾತೊಂದಿಲ್ಲ ಐನಾತ್ ಜನ ಮಾತೆಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರ ಕುಡೋರ ಪನೊಂದಿಲ್ಲ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಮಾತರಿಗ್ಲ ಸೊಲ್ ಮೇಲು ಥ್ಯಾಂಕ್ ಯು ಬಾಯ್.